ಆಧ್ಯಾತ್ಮಿಕ ಹಂತ ತುಳು ಆರಾಧನೆದ ಅತ್ಯಂತ ಉತ್ಕೃಷ್ಟ ಮಟ್ಟದ ಇರು ಎನ್ನಲೆ ದೇಹ ಬೊಡ್ದು ಮಾಯಾತಿನ ಒಂಜಿ ದೈವಗು ಈಸಪಾಡೋಡು ನಂಡ ತುಳುನಾಡದ ತಂತ್ರ ವಾ ಮಟ್ಟೊಡಿಪುಡು ನಮ್ಮನ ತುಳುನಾಡು ದೇವರಿಗೆ ಬೊಕ್ಕ ದೈವರಿಗೆ ಭೇಟಿ ಆಪಿನಿ ಸಮಾನ ಸ್ಕಂದರಿಗೆ ಆಪಿನಿ ಶೃಂಗಾರನೇ ಸರ್ವಶ್ರೇಷ್ಠ ದಾಯಪನ್ನಗ ನಮನ ದೈವ ಆತ ಪರಿಶುದ್ಧ ದೈವಲ್ಲ ನೀರೇ ಬೇತಂಡು ದೇವರನ ನೀರೇ ಬೇತಂಡು ಇಜ್ಜಿ ಮಣ್ಣದ ಹಂತೊಡ್ಲ ದೇವರೆಗ್ಲ ದೈವಲೆಲ್ಲ ಮೂರ್ತಿಲ ವ್ಯತ್ಯಾಸ ಅಜ್ಜಿ ನೀರದ ಹಂತೊಡ್ಲ ವ್ಯತ್ಯಾಸ ಅಜ್ಜಿ ಪರಮಾತ್ಮ ನೀರು ಆಕಾಶ ಅಂತ ಬಂತೀನಿ ನಿರಾಕಾರ ಬುಳ್ಳ ಸಾಕಾರ ಬಲ್ಲ ಅನ್ಪಿನಮ ದೇವರೆಲ್ಲ ಬಂತಿನ ಬೇತೆ ಯಾನ್ ಉರಿಯ ಅನ್ಪೇತೆ ಏಕೋ ದೇವ ಸರ್ವಭೂತೇಶು ಗುಡ ತುಲೆ ಇರೆಗ್ ಶ್ಲೋಕಡ್ ಬಾರಿ ಕ್ಲಿಯರ್ಲಿ ಬಂದ್ಪೇರು ದೈವತಾಂ ದೇವತಾನಾಂ ಚ ಭೂತಾನಾಂ ಯೋವ್ಯಯ ಪಿತಃ ನೆಕ್ಲ ಪೂರೆಕ್ಲ ಅಮ್ಮೆ ಉರಿಯೇಪುನು ಪರಮಾತ್ಮೆನೆಲ್ಲ ಪೂವೆ ಮೂಲ ದೈವಲೆಲ್ಲ ನಮ್ಮ ಆರಾಧನೆ ಮಾಡಿದ ಪೂಟೆ ಈ ಪೂತ ಆರಾಧನೆಲ್ಲ ಅವೇ ಸಮೇತ ಪುನಿದೆ ಅಂಚಿನ ಶ್ರೇಷ್ಠ ಪೂವೇ ನಮ್ಮನ ದೈವಾರಾಧನೆ ನಮ್ಮನ ದೈವಾರಾಧನೆ ಬಜ್ಜಿ ಗಂಟಮಣಿ ಮುಗಮೂರ್ತಿ ಈತೆರ ಇಜ್ಜಿ ಮಸ್ತ್ ವಿಸ್ತಾರವಾಯಿನ ಅಟ್ ನಮ್ಮ ಕಳೆ ಒಂದಿನ ಜಾಸ್ತಿ ಉಂಟು ಒರಿದಿನವಂತೆ ಪುನ್ ತುಳುವ ದೈವಾರಾಧನೆ ಬಕ್ಕ ನಾಗಾರಾಧನೆ ಗರಡಿ ಆರಾಧನೆ ಒಂದು ಪುರ ಬ್ಯಾತೆ ಒಂಜಿ ಪುಂಡಿ ಮಿತ್ತು ಉಂಟು ತಿಲಕ ತೂಜುಂಡು ದೌಳವ ತಂತ್ರ ಮಾರ್ಗದ ಎದುರು ಎಂಕುಡೊಟ್ಟು ಸನಾತನ ಸಂಸ್ಕೃತಿ ಕುಡುಂಜಿ ತಂತ್ರ ಉಂತಂದನೆತ್ತೆ ಎದುರು ಆ ಮಟ್ಟದ ತಂತ್ರಲು ವೀಕ್ಷಣೆ ಮಂತೊಪ್ಪುನ ಜಿಜ್ಞಾಸಲೆಗೆ ಪೂರ ನಮಸ್ಕಾರ ಕರಿನ ಸಂಚಿಕೆಡು ಪೂ ಪಂಡದಾದ ಪೂಟು ದೇವೇರಿ ಎಂಚ ಉಲ್ಲೇರು ಪಂಡದು ವಿಚಾರಲು ತೆರಿಪಾಯರು ಅಂಚನೆ ಮುಂದುವರಿದು ಎಂಕಲೆಗೆ ಒಂಜಿ ಪ್ರಶ್ನೆ ಬತ್ತಡು ದೈವ ಬೊಕ ದೇವೇರು ಪಂಡ ಒಂಜನ ಅದು ದೈವ ದೇವೇರಡು ವ್ಯತ್ಯಾಸ ಉಂಡಾ ಪಂದು ಒಂಜಿ ಪ್ರಶ್ನೆ ಬತ್ತಲು ಅವೇನೇನಿ ಜಗದೀಶ್ ಪಿ ಬಿ ಮೆರಡಕ್ಕೆ ಏನೊಂದುಲ್ಲ ಜಗದೀಶರೇ ದೈವ ಬೊಕ ದೇವೇರು ಪಂಡ ಒಂಜೇನಿ ಐತ ಬಗ್ಗೆ ಇರು ವಿಚಾರ ಮಲ್ತುಕೊರೋಡು ನಮಸ್ತೆ ಮಸ್ತ್ ಮಲ್ಲ ವಿಚಾರ ಹೊಂದಿರ್ತಾರೆ ಆಯ್ನತ್ ಸಂಕ್ಷಿಪ್ತಡು ಉತ್ತರ ಕುರ್ಪಿನ ಪ್ರಯತ್ನ ಅಲ್ಪದೇನು ವಿಸ್ತಾರ ಮಾತ್ರ ಮಸ್ತ್ ವಿಸ್ತಾರವಾಯಿನ ವಿಚಾರ ಒಂದು ನಮ್ಮ ಕರಿನ ಕೆಲವಾರು ಸಂಚಿಕೆಯಲ್ಲಿ ಹಿಡಿದು ಪಾತೆರೊಂದು ಬತ್ತಿನ ವಿಚಾರಲಿದ್ದೇ ಅವೇನೇ ತಳಹದಿಯಾದ ದೀದು ಏನಿರಿಗೂ ಈ ಪ್ರಶ್ನೆಗೆ ಉತ್ತರ ಬರ್ಪೆ ದೇವರೇನು ನಾರಾಯಣ ಪಂಪಿನ ಕ್ರಮ ಉಂಡು ಸರಿಯತೆ ದೇವರನ್ನ ನಂಬೋಡು ನಂಡ ಕಲಶದೀದು ನಂಬುನು ಮೂರ್ತಿ ಇತ್ತು ನಂಡಲ್ಲ ಕಲಶದೀದು ನಂಬುನ ಕ್ರಮ ಉಂಡು ಸರಿಯತೆ ದೈವಲಿಗೆ ಕೂಚಿ ನೀರಿಡು ನಂಬುನ ದೇವರೆಲ್ಲ ಅಂಜನ ರಡ್ಡು ಶಕ್ತಿ ಇಲ್ಲ ಒಂಜೇಟು ನೀರಿಡು ಉಲ್ಲ ಅಂತ ಸ್ಪಷ್ಟತೆ ಅಂಡೆ ಅಂಜನ ನೀರಿಡು ವಿಭಿನ್ನ ಶಕ್ತಿಲು ಪರಜಿ ನೀರು ಒಂಜೇಪುನು ಸರಿಯತೆ ಅಂಜನ ನೀರಿಡಿರೆಗೆ ಸಾಮ್ಯತೆ ಬತ್ತಂಡು ದೈವಲ್ಲ ನೀರೇ ಬೇತಂಡು ದೇವರನ ನೀರೇ ಬೇತಂಡು ಇಜ್ಜಿ ನೀರೇ ಮಿತ್ತಿದ ಬೈದೇನ ನೀರು ದೇವಸ್ಥಾನ ಕೊಂಚ ಬುರ್ದಿನ ನೀರು ಬೇತಂಡು ದೇವಸ್ಥಾನದ ಒಗ್ಗಿಲ್ ಕೊಂಚ ಬುರ್ದಿನ ನೀರು ಬೇತಂಡು ದೈವಲಿಗೆ ದಾಪಿನ ನೀರು ಒಂಜಿ ಬೇತಂಡು ಉಂಡೆ ನೀರು ಒಂಜಿ ಎತ್ತೀನಿ ಅಂಜನ ದೇವರಿಗ್ಲವೇ ನೀರು ದಿತ್ತೀನಿ ದೈವರಿಗ್ಲವೇ ನೀರು ದಿತ್ತೀನಿ ವ್ಯತ್ಯಾಸ ಅಜ್ಜಿ ಇಟ್ಟು ಸರಿ ಅಂಜನ ನೀರ್ದೆಲ್ಲ ಬೆಳ್ದು ಐಕ್ ವ್ಯತ್ಯಾಸ ಬತ್ತಜ್ಜಿ ದೇವರನ ಮೂರ್ತಿ ಕಲ್ಲದ ಮರತ್ತ ಇಂಚಿನ ನೆಪುನು ಸರಿಯದೆ ದೈವಲ್ಲ ಮೂರ್ತಿ ಪಿತ್ತಾಳದ ಕಲ್ಲದ ಮರತ್ತ ಉಂಡೆ ಅಜ್ಜೆ ಅವಲೇನು ವ್ಯತ್ಯಾಸ ಉಂಡು ಅಂಜನ ಮಣ್ಣದೆಲ್ಲ ಬೆಳ್ದೆಲ್ಲ ವ್ಯತ್ಯಾಸ ಅಜ್ಜಿ ಯಾನಿದೆ ಒಂದು ಪಂಚಭೂತಲೆಲ್ಲ ಬೆಳ್ದು ಪನೊಂದುಲ್ಲೆ ಮಣ್ಣದ ಹಂತೊಡ್ಲ ದೇವರೆಗ್ಲ ದೈವಲೆಲ್ಲ ಮೂರ್ತಿಲ ವ್ಯತ್ಯಾಸ ಅಜ್ಜಿ ನೀರದ ಹಂತೊಡ್ಲ ವ್ಯತ್ಯಾಸ ಅಜ್ಜಿ ನನ್ನ ಅಗ್ನಿದ ಹಂತ ಬಲ್ಲೆ ದೇವರಿಗೇನೆ ದೀಪಾರಾಧನೆ ದೈವಲಿಗೇನೆ ದೀಪಾರಾಧನೆ ಉಂಟು ಸರಿಯತೆ ದಲ ಐಟ್ಲ ವ್ಯತ್ಯಾಸ ಅಜ್ಜಿ ನನ್ನ ಗಾಳಿದ ನೆಟ್ಟು ದೇವರಿಗ್ಲ ಚಾಮರ ಬೀಸುನೋ ಚಾಮರ ಉಂಡು ದೈವಲಿಗ್ಲೆ ಕುಂಚಾಲ ಉಂಡು ವ್ಯತ್ಯಾಸ ಏನಂಡ ಐಟು ಅವೆಲ್ಲ ಇರೋ ಗುಂಜೆ ಅಂಡು ನಾನು ಆಕಾಶ ಪರಮಾತ್ಮನಿದೆ ಆಕಾಶ ಅಂತ ಬಂತಾರೆ ಸರಿ ಅದೇ ಪರಮಾತ್ಮನಿದೆ ಆಕಾಶ ಅಂತ ಬಂತೀನಿ ಐಟ್ಲ ಉಂಡಿರಿಗೆ ಆಕಾಶಾತ್ ಪತಿತಂ ತೋಯಂ ಯಥ ಗಚ್ಚತಿ ಸಾಗರಂ ಆಕಾಶದ ಪೂರ್ಣ ನೀರು ಎಂಚ ಸಾಗರ ಸೇರು ಅಂಚನೆ ಪ್ರತಿಯೊಂದು ದೇವರ ನಮ್ಮಲ ಇರಿಗೆ ಕೇಶವನೇ ಪನ್ಪಿನಿಂದ ದೈವಾರಾಧನೆ ಅಂಚನೆ ಆಕಾಶದ ಬುದ್ಧಿನ ನೀರು ಆರಾಧನೆ ಅಲ್ಪನು ದೈವನ ಪನ್ಪಿನ ಆಕಾಶ ಬುಳ್ಳ ಭೂಮಿ ಇಡಲ್ಲ ಅನ್ಪಿ ನಾವು ನಿರಾಕಾರ ಬುಳ್ಳ ಸಾಕಾರ ಬಲ್ಲ ಅನ್ಪಿನಮ್ಮ ಸರಿಯತೆ ದೇವರ ನಿರಾಕಾರವನ್ನು ಆಕಾಶ ಅಂತ ಬಂದ್ಬಿಡುತ್ತೆ ನಮ್ಮ ಸರಿಯತೆ ಅಂಜನ ಪಂಚಭೂತಲೆಡ್ ದೈವ ಬಕ್ಕ ದೇವರ ವಾರಿತದ ಬೇದಲ ಅಜ್ಜಿ ಇತ್ತನ್ನ ಪನ್ನೆಂಕ್ ಖಂಡಿತ ಇಜ್ಜಿ ಸರಿ ನನ್ನ ದೇವರನೆಲ್ಲ ವಿಶ್ವರೂಪದ ಪರಿಕಲ್ಪನೆ ಆಗಿ ಸಾವಿರಾರು ಮಂಡಲುತ್ತ ವಿಭಿನ್ನ ಮಂಡಲುತ್ತ ಬೆತ ಮಂಡಲ ಬೆತ ರೂಪುಡ ಆರಾಧನೆ ಪಡಿಪಿನಿ ಸರಿಯತೆ ಆ ಒಂಜಿ ಮಂಡಲಿನ ಪತ್ತೊಂದು ಪೇಡ ಒಂಜಿ ದೇವತೆ ಎಲ್ಲ ಆಪಿನಿ ವಿಷ್ಣು ಅವನ ಒಂಜಿ ದೇವತೆ ಶಿವ ಬಂಡ ಒಂಜಿ ದೇವತೆ ಗಣಪತಿ ಬಂಡ ಒಂಜಿ ದೇವತೆ ಅವೇ ಇರು ವಿಷ್ಣು ಮಹಾವಿಷ್ಣು ಬಂಡ ದೇವರನ ಸ್ವರೂಪ ಬರ್ಪುಂಡು ಮಹತ್ತಾಯನ ಶಕ್ತಿ ಆಂಡು ಮಹಾಲಿಂಗೇಶ್ವರ ಜನ ಮಹೇಶ್ವರ ಬಂಡ ಮಹತ್ತಾಯನ ಶಕ್ತಿ ಆಂಡು ಮಹಾಗಣಪತಿ ಬಂಡ ಮಹತ್ತಾಯನ ಶಕ್ತಿ ಆಂಡು ಸರಿಯದೆ ಅಂಚನೆ ಪಂಜುರ್ಲಿ ಇಂಚ ಬಂದ ಒಂಜಿ ದೈವಲಯ ಸರಿಯತೆ ದೈವಲ ಪನ್ಪಿನ ಪುಂಚ ಪದ್ನಾಜನಲ್ಲ ಪನಂಗಲ್ ರೂಪ ಪದ್ನಾಜನಲ್ಲ ಆದಿಶೇಷವರಿಗೆ ಏನ್ಪಿನಿ ಸರಿಯತೆ ದೇವರ ಪಂತಿನ
ದೇವರ ಪಂತಿನವೈತೆ ಯಾನ್ ಒರಿಯವನ್ಪೇತೆ ಏಕೋ ದೇವ ಸರ್ವಭೂತೇಶು ಗೂಢ ಯಾನ್ ಒರಿಯ ದೇವರು ಮಾತ ಇಟ್ಲ ಯಾನ್ ಎಪ್ಪುನೊಂದು ಸರಿ ದೈವಲ ಪನ್ನಿನ ಪುಂಚ ಪದ್ನಾಜನಲ್ಲ ಆದಿಶೇಷ ಒರಿಯೇ ಎಂದು ಬಂತಿ ನಾವು ಅರ್ಥವೇ ವ್ಯತ್ಯಾಸದ ದಾಂಡೆ ನನ್ನ ತುಳುವೇರು ನಮ ನಮನೊಂಜಿ ಕೆಲವರಿಗೆ ನಿಂದು ನಮನ ಆರಾಧನೆ ಬೇತೇನೆ ನಮ್ಮೊಂಜಿ ಬೇತೇನೆ ನೆನಪಿನಂಜಿ ಪರಿಕಲ್ಪನೆ ಉಂಡು ನಮ್ಮ ಬೇತೇನೆ ಅಂದಲ್ಲ ಸಯ್ಯರಜ್ಜಿ ಆಯ್ ದೈವ ದಿನ ಏನು ಪಿನ್ ಕರೆಕ್ಟ್ ಅದೇ ಅಂದು ಇತ್ತ ನಂಗೆ ಕೊಂಚ ಎಂಕಲ್ ಸೈತನ ದೈವ ದಿನ ಎಂಕಲ ದೈವದ ದಿನ ಎಂದು ಸರಿ ಅಂದು ಬೇತಗಳು ಸೈತನಲ್ಲ ದೈವ ದಿನನೇ ತಿನ್ನತೆ ದೇವೇರನ್ನ ನಂಬುನೆ ಸೈತನಲ್ಲ ದೈವಾಧೀನನೇ ಆತಿನೇ ದೇವಾಧೀನ ಆತಜೆ ಪರಮಾತ್ಮ ದಿನ ಆತಿಜೆ ಆಯ್ ದೈವಾಧೀನ ಆತೀನಿ ತುಳುನಾಡ್ದೆ ಸೈತನಲ್ಲ ಆಯ್ ದೈವಾಧೀನನೇ ಆತೀನಿ ಅಂಚಂದ ಆಯೇ ನಂಬುದಿನ ಆಯನಾಯನ ಶಕ್ತಿ ಇದ್ದಾನೆ ಆಯ ಅಧೀನ ಆತೀನಿ ನಮ್ಮ ಅನ್ಪಿನ ಆಯ ದೇವರನ್ನ ಪಾದ ಸೇರಿ ಏನು ಪಿನಿ ಆತೀನಿ ದೈವಾಧೀನ ಸರಿ ಅತ್ತೆ ಸರಿ ಪನ್ನ ಅನ್ಪಿನ ಆಯ ದೇವರನ್ನ ಪಾದ ಸೇರಿ ಎಂದು ಅಂಜನ ದೇವರ ದೈವ ನಾಂಡೆಜ್ಜೆ ನಮ್ಮ ಪನ್ನಲ ಅನ್ಪಿನ ಆರ್ನ ಆಯುಷ ತೀರ್ಂಡು ನುಪ್ಪುದರನ್ನ ಮುಗ್ಗಿಂಡು ಭೂಮಿದರನ್ನ ಮುಗ್ಗಿಂಡು ಭೂಮಿಗೆ ಬೊನ್ನೆ ಆಂಡು ಬಾನೋಗು ಪುಗೆ ಆಂಡು ಅಂತ ನಮ್ಮ ಸರಿ ಅತ್ತೆ ದೇವರನ್ನ ಪಾದ ಸಂಧಿ ಏನಪ್ಪ ಇಂಚ ಪನ್ನ ಅನ್ಪ ದೈವ ದಿನ ಏನಪ್ಪ ಇತ್ತೆ ದೇವರನ್ನ ಪಾದ ಸಂಧಿ ಏನು ಪಿನಕ್ಲೆ ದೈವ ದಿನ ಏನು ಪಿನಕ್ಲೆ ಏನು ವ್ಯತ್ಯಾಸ ಉಂಡು ದಾಲ ವ್ಯತ್ಯಾಸ ಇಚ್ಚಿ ಅಪಗಂಡ ಈ ಶ್ಲೋಕೋಡು ಬರ್ಪುನ ದೈವಗುಲ ನಮ್ಮ ಆರಾಧನೆ ಮಲ್ಪನಗಲ ದೈವ ಅಂದೇ ಪನ್ಪುನು ಅಂದೆ ಅವ್ರು ಅಡ್ಡಲ ಒಂಜೇ ಬಂದು ಪನೊಂದುಲ್ಲರಿ ತುಲೆ ಇರೆಗ್ ಶ್ಲೋಕೋಡು ಬಾರಿ ಕ್ಲಿಯರ್ಲಿ ಬಂದ್ಪೇರು ದೈವತಾಂ ದೇವತಾನಾಂ ಚ ಭೂತಾನಾಂ ಯೋವ್ಯಯ ಪಿತಃ ದೇವೇರ್ ಪನ್ನ ಒರಿಯೇ ಪುನು ಮಾತೆರ್ನಲ್ಲ ಅಮ್ಮೇರು ದೈವ ದೇವತೆ ದೇವತೆ ಪನ್ನೆ ದೈವ ಪನ್ನೆ ಐಕ್ಲು ಇತ್ತೆ ನಮ್ಮ ದೊಡ್ಡಪ್ಪ ಚಿಕ್ಕ ಪನ್ಪ ಅಂಚಿನ ಒಂಜಿ ವ್ಯತ್ಯಾಸಲು ಎಲ್ಲೆಲ್ಲ ಮಟ್ಟದ ವ್ಯತ್ಯಾಸ ಏನ್ಬಿಡುದಂಡ ದೈವ ದೇವತೆ ಭೂತ ಒಂದು ಪುರ ಒಂಜೇ ಸೆಗ್ಮೆಂಟ್ ಒಂಜೇ ನೆತ್ತೈಕುಲು ನೆಕ್ಕಲ ಪೂರೈಕಲ ಅಮ್ಮೆ ಒರಿಯೇಪುನು ಪರಮಾತ್ಮೆ ನೆಕ್ಕುಲು ಆ ಪರಮಾತ್ಮನ ಬೇತ ಬೇತ ಮುಕ್ಕುಕ್ಕುಲು ಇದು ಪಂಜುರ್ಲಿ ಬಂದಂಡ ಪಂಜುರ್ಲಿನ ಒಂದು ಪರಿಕಲ್ಪನೆ ಕಲ್ಕುಟೆ ಬಂಡ ಆಯ್ತ ಒಂದು ಪೂರ್ವ ವಿಶ್ವರ ಪುಡ ಪೂರ್ವ ಮೌನೆಲ್ಲ ಬರೋಡೆ ಇರೆಗೆ ಐಕ್ಯ ದೈವಲ್ ತಲೆ ಮಣಿ ಕಟ್ಟುನು ಮೂಲ ದೈವ ಬೇತತ್ತು ದೇವರ ಬೇತತ್ತು ಇವನ ಪಿಂಗಾರದ ಬಳಕೆ ಲೈಕ್ 1000 ದಳದ ಪುಷ್ಪ ಅಂತ ಬಂತು ಅಂದ್ ನಮನೈಟ್ ಪಿಂಗಾರನ್ನಾಗ ಸಾರ ಎಸಲ್ದ ಪೂ ಅನ್ಪಿನಿ ಅವು ದೇವರೇ ಸಮಾಯನ ಪೂ ನಂಗೆ ನೆಟ್ ಸಿರಿನ ಪ್ರಕಾರ ನೋಡು ಮಸ್ತ್ ಪ್ರಕಾರ ನೋಡು ಬ್ರಹ್ಮರ್ನ ಉಲ್ಲೇಖ ಬರ್ನಾಗ ಇವ್ರಿಗೆ ಪಿಂಗಾರದನೆ ಉಲ್ಲೇಖ ಬರ್ಪಿನಿ ಸರಿ ಐತೆ ಅವೇ ಪಿಂಗಾರ ನಮ್ಮ ದೈವರದನೆ ಬಳಕೆ ಅಲ್ಪನು ನಮ್ಮ ನೈಟ್ ಅಪರ ಕರ್ಮೋಡ್ಲ ಅವೇ ಪಿಂಗಾರನ ಬಳಕೆ ಅಲ್ಪನು ಐತನೆ ಮುದಲ್ ಸೇರುಡೊಂದು ಸರಿ ಐತೆ ಅಂಚನ್ನ ಮೂಲ ಈರ್ ಸೇರಿನಿ ಅವೇ ಪಿಂಗಾರನು ಅವೇ ಪೂನು ಸರಿ ಐತೆ ಅವಲ್ಲ ಸೇರಿದಿನ ಪರಮಾತ್ಮೆನೆಲ್ಲ ಪೂವೇ ಮೂಲ ದೈವಗಳ ನಮ್ಮ ಆರಾಧನೆ ಮಾಡಿದಿನ ಪೂಟೆ ಅಂಜನ ಪೂ ಅಂತಿನ ಒಂಜೇ ಪೂನು ಪೂಕಲೆಟ್ ವರ್ಗ 1000 ಪೂ ಇರಕ್ಕೆ ಗುಲಾಬಿ ಪೂ ಬೇತಪ್ಪು ಮಲ್ಲಿಗೆ ಬೇಸ್ ಪೂ 1000 ಪೂ ನಮ್ಮ ಐತ ಪುದರ್ ಬಂತ ಪೂ ಒಂದು ಬಂತ ಸರಿ ಸರಿ ಐತೆ ಅಂಚನ ಮಾತ ದೇವರವಡ ದೈವವಡ ಅವಿನ ಪೂಟೆ ಆರಾಧನೆ ಅಲ್ಪನು ಪೂವೇಕ ಮೂಲ ನಮ ಸಯ್ಯರ ಜಿಲ್ಲಾ ಅಪರ ಕರ್ಮಾನಗಲ ಕಡೆಕ್ ಪೂನೇ ಸೇರುನು ಸರಿ ಐತೆ ದೈವರದನೆಲ್ಲ ಒಂಜಿ 10 ಜನ ಆಗಲು ಬ್ರಹ್ಮರೆ ಗುಂಡಿಗೆಲ್ಲ ಆಗಿದಾಕಿನ ಮಿತ್ತು ಬತ್ತ ತೇಲ್ದಿನ ಪಿಂಗಾರದ ಪೂವೆ ಅದನ್ನ ಪೂನು ಸೇರಿದೇರಿಂದಾಂಡು ಸರಿ ಸರಿ ಅದೇ ಈ ಪೂ ಅವಲ್ಲ ಸಾಮ್ಯತೆ ಉಂಡು ಮೂಲ ಯಾನ ಪಂಚಭೂತಗಳು ಎಂಚ ಸಾಮ್ಯತೆ ಪಂಡನ ಈ ಪೂತ ಆರಾಧನೆಲ್ಲ ಅವೇ ಸಾಮ್ಯತೆ ಪುನಿದೆ ఒక ಒಂಜಿ ಸಾರದಳದ ಪುಷ್ಪ ಪಂಡ ತಲೆಮಣಿಡು ಸಹಸ್ರ ಮಂಡ್ಯದ ಕಲ್ಪನೆ ಕೊರಿಯಡು ಸಾರದಳದ ಪುಷ್ಪ ಪಂಡಲ ಐತೇನೆ ಕಲ್ಪನೆ ವಿಶ್ವರೂಪದನೆ ಕಲ್ಪನೆ ಅವಲ ಐಕೆ ಆ ಪೂಕು ಪಿಂಗಾರದ ಪೂಕು ಆತ ವಿಶೇಷತೆ ಏನನ್ನಗ ಬೇತೆ ಮಾತಾ ಪೂ ಮೈಲಿಗೆ ಯಾರು ಸಾಧ್ಯ ಉಂಟು ಏನ ಪೂ ಇತಾರಲ್ ರಜನೆ ಕೊಂಜಿ ದುಂಬಿ ಬರ್ಪುಂಡು ಪಿಂಗಾರ ಓಪನ್ ಆನ ಮುಟ್ಟ ಒವ್ವೇ ರೀತಿಯ ಕ್ರಿಮಿಕೀಟದ ಪ್ರವೇಶ ಯಾರು ಸಾಧ್ಯ ಅಜ್ಜಿ ಸರಿ ಅವು ಬೇತೆ ಒವ್ವೇ ರೀತಿಯ ಮೈಲಿಗೆ ಆ ಒಂದಿನ ಪೂ ಅಂಚಿನ ಶ್ರೇಷ್ಠ ಪೂವೇ ನಮ್ಮನ ದೈವಾರಾಧನೆಗೆ ಹೊಡೆದೇನಗ ಕುಡೊಂಜಿ ಸ್ಪರ್ಶ ಆ ಒಂದಿನ ಅಂಚಿನ ಪೂ ಯಾನು ನೆಕ್ ಪನ್ಯ ಸುರೂತ ಸಂಚಿಕೆ ಪಂಡಿತ ನಮ್ಮನ ತುಳುವೆರ್ನ ದೈವಾರಾಧನೆ ಭಾರಿ ಶ್ರೇಷ್ಠವಾಯಿನ ಆರಾಧನೆ ದೇವ್ರನ್ನ ಇತ್ತೆ ಒಂಜಿ ಕ್ಲಾಸ್ಡ್ 100 ಜನ ಜೋಕುಲುತ್ತೇರಡ 35 ಮಾರ್ಕ್ಡ್ ಮಿತ್ತಿ ತಿಕ್ಕನಗಳು ಪೂರಗುಲ ಪಾಸೆ ಅಂಜನ ಪಾಸನ್ ಪಿನ ಇಟ್ಟಿರೆಗ್ ಪೂರಗುಲ ಪಾಸೆ 100 ತಿಕ್ಕಿನೆಲ್ಲ ಪಾಸೆ 35 ತಿಕ್ಕಿನೆಲ್ಲ ಪಾಸೆ ಸರಿ ಐತೆ ಅಂಡ 100 ತಿಕ್ಕಿನ ಒಂಜಿ ಸ್ತರ ಬೇತೆ ಪುಂಡತೆ ಪಾಸ್ ಪೂರಗುಲ ಪಾಸೆ ఆయన స్థర ಬೇತಂಡು ಅಂಚೆನೆ ನಮ್ಮ ಸನಾತನ ಸಂಸ್ಕೃತಿ ಈತನ ಆರಾಧನೆ ತಂಡಲ್ಲ ಪೂರ ಆರಾಧನೆ ಎಲ್ಲ ಐತೈತೆ ಜಾಗಡವು ಶ್ರೇಷ್ಠನೇ ಅಂಡ ಪೂರ ಆರಾಧನೆ ಎದುರುಡು ನಮ್ಮನ್ನ
ತುಳುವ ದೈವಾರಾಧನೆ ಬಕ್ಕ ನಾಗಾರಾಧನೆ ಗರಡಿ ಆರಾಧನೆ ಒಂದು ಪೂರ ಬ್ಯಾತೆ ಒಂಜಿ ಪುಂಡಿ ಮಿತ್ತು ಒಂದು ತಿಲಕ ತೋಜುಂಡು ದಾಯಗೆ ಪನ್ನಗ ಒಂದು ವ್ಯತ್ಯಾಸ. ನಮ್ಮನ ದೈವ ದೇವರಿಗೆ ಪಿಂಗಾರನೇ ಸರ್ವಶ್ರೇಷ್ಠ ಇತ್ತೆ ನಮ್ಮ ಮಲ್ಲಿಗೆ ಒಂದು ಬಳಸುವ ತಪ್ಪತ್ತು ನಮ್ಮನ ಭಕ್ತಿಗೆ ಹೊಂದ ಬಳಕೆ ಅಲ್ಪ ಪಿಂಗಾರನೇ ಸರ್ವಶ್ರೇಷ್ಠ ಸರಿಯತೆ ದಾಯ ಪನ್ನಗ ನಮ್ಮನ ದೈವ ಆತ ಪರಿಶುದ್ಧ ಇತ್ತ ಒಂಚೂರು ನಂಗೆ ಮನಸ್ಸಿಗೆ ಮುಟ್ಟುದುಂಡು ದೇವರುವಂತೆ ಜಾಸ್ತಿ ದೇವರೇ ಕೊಂಚಿ ಭಯಭಕ್ತಿ ಜಾಸ್ತಿ ಆಯ್ತು ಒಂಚೂರು ಶುದ್ಧಾಚಾರ ಬ್ಯಾತೆ ದೈವಲೆ ಕೊಂಚೂರು ಉಂದಾಂಡಲ ನಡಪುನು ನಮನ ಭಾವನೆ ಪುನು ನಿಜವಾದ ದೈವಲ ಶುದ್ಧಾಚಾರ ಆತ ಜಾಸ್ತಿ ಇದು ಇರು ಪನ್ಪುನ ರೀತಿ ಇಡುತ್ತು ಉಂಡ ದೇವರೇ ದೈವ ಐಟು ದಾಲ ವ್ಯತ್ಯಾಸನೇ ಇಜ್ಜಿ ಅಂಚಾದೆ ನಮ್ಮನ ತುಳುನಾಡು ದೇವರಿಗೆ ಬೊಕ್ಕ ದೈವಲಿಗೆ ಭೇಟಿ ಆಪಿನಿ ಭೇಟಿ ಆಪಲ್ಲ ಸಮಾನ ಸ್ಕಂದರಿಗೆ ಆಪಿನಿ ಸಮಾನ ಸ್ಥಿತಿ ನೆಟ್ಟಿ ತಿನಗಲೆ ಆಪಿನಿ ದೈವ ಬೊಕ್ಕ ದೇವರನ್ನ ಭೇಟಿ ಆಪುಜೆ ದೈವ ಎಲ್ಲಿ ನನ್ನ ಭೇಟಿ ಹಂಚಾಪಿನಿ ಸಾಧ್ಯ ಜೊತೆ ಅಂಚ ನನ್ನ ಅವು ಒಂದೇ ಶಕ್ತಿಲು ಪರಸ್ಪರ ಮುಖಾಮುಖಿ ಅದು ಯಾನು ಬೇತಾತ ಈ ಬೇತಾತ ಅನ್ಪಿನ ಆತೆ ನಮ್ಮ ಒಂಜಿ ಗ್ರಾಮ ದೇವತೆನ ಗ್ರಾಮ ದೈವ ಉಂಡು ವ್ಯತ್ಯಾಸ ಒಲ್ಲಜ್ಜಿರಿ ಬಕ್ಕ ನಮ್ಮ ಇದು ಈತೆಯನ್ನು ದೈವಾಧೀನ ಪಂಡಾನೆ ನನ್ನ ಕೆಲವರಿಗೆ ಅವು ದೈವಾಧೀನ ನಮ್ಮನ ತುಳುಟು ಪನ್ಪಿನ ಕ್ರಮಜ್ಜಿ ನಮ್ಮ ತುಳುಟು ಏನತ್ತನ್ನೆಲ್ಲ ಸೈತು ಪೋಯಿ ಅಂಚಪುರ ಬಂದು ತೀರು ಪೋಯಿ ಇಂಚಪುರ ಪನ್ಪಿನ ಕ್ರಮ ಉಂಡೊಂದು ಸೈತು ಪೋಯಿನಾಗ ಸತ್ತು ಪೋಪಿನಿ ಮನುಷ್ಯನ ದೇಹ ಹಿಡುತ್ತಿನ ಸತ್ತು ಪೋಪಿನಿ ಅವನೇ ಕನ್ನಡ ಸತ್ತು ಹೋದ ಅನ್ಪಿನಿ ಸತ್ತು ಪೋಪಿನಿ ಅವೇ ಸತ್ತನಾಗ ಸತ್ಯ ಏಕಂ ಸತ್ ವಿಪ್ರ ಬಹುದಾವದ ಅಂತಿನ್ಪೇರು ಒಂಜೇ ಸತ್ತು ಪುನು ಸರಿಯೇ ದೇವರನ್ನ ಸತ್ತು ಅಂತೀರು ಕರೆಕ್ಟೇ ಸರಿ ಅದೇ ನಮ್ಮ ತುಳುನಾಡು ಸತ್ಯ ಲೆಪ್ಪುನತೆ ತುಳುನಾಡು ಸತ್ತೋಲೆಂದೇ ವ್ಯತ್ಯಾಸ ಉಳ್ಳಂಡು ವ್ಯತ್ಯಾಸ ಇಲ್ಲ ನಮ್ಮನ ಮಾನಸಿಕ ಸ್ಥಿತಿ ಬೈದಿಂದ ಈಗ ನಂಗೆ ನಮನ ಆರಾಧನೆ ಒಂಚೂರು ಎಲ್ಲಿಯ ಒಂಚೂರು ಆಚಾರ ಮಡಿ ಮೈಲಿಗಡೆ ಮಲ್ತ ನಾವು ಒಂಚೂರು ಶ್ರೇಷ್ಠ ಆರಾಧನೆ ಅಂತ ನಂಗೆ ಭಾವನೆ ಉಂಡು ತಪ್ಪು ಪೂರ ಆರಾಧನೆ ಐತೈತೆ ಮಟ್ಟ ಐತೈತೆ ಶ್ರೇಷ್ಠತೆ ಉಂಡೆ ಐತ್ಲ ವಿಶೇಷವಾದ ಬಕ ಯಾನು ತುಳು ಎನ್ಪಿನ ಒಂಜಿ ಹೆಮ್ಮೆಲೆ ಹೆಂಕೊಂಡು ಅಂಚಾದ ಲೈಪು ಅದರ ಅವೇನು ಬುಡ್ದುಲ್ಲ ಏನು ನಮ್ಮನ್ನ ಸನಾತನ ಸಂಸ್ಕೃತಿ ಬ್ಯಾತೆ ಆರಾಧನೆಯಲ್ಲಿ ನಾವು ಒಂಚೂರು ತೂತಿನ ಇಟ್ಟು ಸರ್ ಪೂರ ಆರಾಧನೆ ತೂಪಿನ ಯೋಗ್ಯತೆ ನಡೆಜಿರಲ್ಲ ಎನ್ನ ಯೋಗ್ಯತೆಗೆ ತಕ್ಕದ್ದು ಬ್ಯಾತೆ ಆರಾಧನೆ ತೂತಿನ ಇಟ್ಟು ತುಳು ಆರಾಧನೆ ಅಂಚಿ ಒಂಜಿ ಪುಂಡಿ ಖಂಡಿತವಾದ್ಲ ಮಿತ್ತು ಉಂಟು ಖಂಡಿತ ದೇಗನ್ನ ನೆತ್ತ ಆಚಾರ ವಿಚಾರ ಬಕ್ಕ ಆಧ್ಯಾತ್ಮಿಕ ಮಟ್ಟ ಆಧ್ಯಾತ್ಮಿಕ ಹಂತ ತುಳು ಆರಾಧನೆದ ಅತ್ಯಂತ ಉತ್ಕೃಷ್ಟ ಮಟ್ಟದ ನೆಕ್ ಕುಡಂಜಿ ಕಂಪ್ಯಾರಿಸನ್ ಅಜ್ಜಿ ನೆಕ್ ಹೋಲಿಸವನಂಚಿನ ಕುಡಂಜಿ ಇಜ್ಜಿನ ಪೆನಂಚ ಉಂಡು ಓವೇ ಮಟ್ಟೋಡ ಅವಡು ಇಜ್ಜಿನ ಪೆನಂಚ ಉಂಟು ಅವು ತುಳುವಾದ ನಮೈತೆ ಮೇಲ್ಮೇಲೆ ಪಾತೇರೊಂದು ಪೋಯ್ನಿ ಈ ತುಳುವ ದೈವಾರಾಧನೆ ಮಂಡಲಾರಾಧನೆ ಅವೊಂಜಿ ಬೇತೆನೆ ಲೆವೆಲ್ದ ಮಂಡಲಾರಾಧನೆ ಆ ಮಂಡಲಂದು ಐತೆ ನೀಡಬೇಕು ಆ ಮಂಡಲ ಒಂಜಿ ತುಳು ಮಂತ್ರ ಒಂದು ಇತ್ತ ದೇನ ನಮ್ಮ ದೈವಲಡ್ಲ ಜಪತ ಮಾಲೆ ಪುರ ಬರ್ಪುಂಡು ಜಪತ ಮಾಲೆ ತಿಂದ ನಾವು ಮಂತ್ರ ಜಪ ಆದೇ ಪೋಡು ಅಂಚನ ಮಂಡಲ ಪಡೋಡು ನಾನು ಅಲ್ಪತ್ತಿನ ಜಪ ನನ್ನ ತಂತ್ರ ನಮ್ಮನ ದೈವಾರಾಧನೆ ಬಜ್ಜಿ ಗಂಟಮಣಿ ಮುಗಮೂರ್ತಿ ಈ ಥರ ಇಜ್ಜಿ ಮಸ್ತ್ ವಿಸ್ತಾರವಾಯಿನ ಅಟ್ ನಮ್ಮ ಕಳೆ ಒಂದಿನ ಜಾಸ್ತಿ ಉಂಡು ಒರಿದಿನವಂತೆ ಪುನತೆ ಕಳೆ ಒಂದಿನ ಜಾಸ್ತಿ ಉಂಡು ಒರಿದಿನವಂತೆ ನೆಟ್ ನನ್ನ ನೇತ ತಂತ್ರ ಮಾರ್ಗನೇ ಬೇತೆ ಉಂಡು ತೌಳವ ತಂತ್ರ ಮಾರ್ಗದ ಎದುರು ಎಂಕುಡೊಟ್ಟು ಸನಾತನ ಸಂಸ್ಕೃತಿ ಕುಡಂಜಿ ತಂತ್ರ ಉಂತಂದ ನೆತ್ತ ಎದುರು ಆ ಮಟ್ಟದ ತಂತ್ರಲುತ್ತ ಈರು ಎನ್ನಲೇ ಒಂಜಿ ದೇಹ ಬೊಡ್ದು ಮಾಯಾತಿನ ಒಂಜಿ ದೈವಗು ಇಸಪಾಡೋಡು ನಂಡ ತುಳುನಾಡದ ತಂತ್ರ ವಾ ಮಟ್ಟೊಡುಪುಡು ಖಂಡಿತ ತುಳುನಾಡದ ತಂತ್ರ ವಾ ಮಟ್ಟೊಡುಪುಡು ಒಂಜಿ ಗೊತ್ತುಂಡು ಈತ ಇಸಪಾಡ್ದೇನೆಲ್ಲ ಗೊತ್ತು ಜೇ ದೇಹ ಬುಡ್ತಂದು ಗೊತ್ತುಂಡತೆ ಮಾಯೋಡು ಬೈದಿನಿಂದ ಗೊತ್ತುಂಡತೆ ಮಾಯೋಡು ಬೈದಿನ ಮಾಯನು ಕೇರೋಡುಂದ ಇಸಪಾಡೋಡುಂಡ ಆಯನ ಈಸವ ಮಟ್ಟದಪ್ಪುಡು ಒಂದಿನ ವೀಕ್ಷಕರಿಗೆ ಒಂಚೂರು ವಿಸ್ತಾರವತ್ತಡ ಸಂಕ್ಷಿಪ್ತವಾದ್ಲ ಓ ದೈವ ಏರು ವಿಷಯ ಪಾಡ್ದಿನ ಒಂಚೂರು ತೆರಿಪಾವಲಿ ದೈವ ಓಪನ್ನಾಗ ಕಲ್ಕುಡಾಗ ವಿಷ ಪಾಡ್ತಿನ ಪ್ರಕರಣ ಹೊರತೆ ಕಲ್ಕುಡಾಗ ಅಗುಲು ಕಾಯ ಬಡ್ದು ಮಾಯ ಏನು ಹಿಡ್ದಬೇಕ ಅಗುಲು ಉಬರ ಕಡಪು ಪೋನ ಬಹುಶಃ ಎಂಕ ದೈವರದಿಂದ ಒಂದು ಪಾರದಾನ ಆಯ್ತು ಪ್ರಕರಣ ಎಂಕ ಆತ ನೆನಪುರಿನ ಕಮ್ಮಿ ಬಹುಶಃ ಉಬರ ಕಡಪು ಒಂಜಿ ಕಡಪನಾಗ ಅವಳು ಕುಂಜಮೂಲ್ಯ ಅನ್ಪಿನೇ ಅಗಲೇನು ಆಯನ ವಶವರ್ತಿ ಮಲ್ಪರೆ ವಿಷ ಪಾಡೋನು ಆ ಶಕ್ತಿಯಲ್ಲಿ ಏನಪ್ಪ ನಿಯಂತ್ರಣ ಮಲ್ಪರೆ ಯಾನು ತುಲೆ ನಮ್ಮನವಳು ಯಾನ್ ಮೂಲ ಹೂವೇ ಜಾತಿ ವರ್ಗದ ಬಗ್ಗೆ ಏನು ಪಾತಿರೋನತ್ತೆ ಯಾನು ಒಂಜಿ ಮನುಷ್ಯನ ಗುಣಲಕ್ಷಣದ ಬಗ್ಗೆ ಮಾತ್ರ ಪಾತಿರೋನು ನಮ್ಮನಲ್ಲಿ ಒಂಜಿ ಜಾತಿಗೆ ಹಲವಾರು ಪುದಾರುಲುಪ್ಪುವ ಈತ ಬಿಲ್ಲವ ಜಾತಿ ಕಂಡ್ಲ ಬಿಲ್ಲವ ಜಾತಿಗೆ ಒಂಜಿ ಆತ ಪುದಾರುಲಿಲ್ಲ
ಆತು ಪುದರ್ಲಿಗೆ ಆತ ಅರ್ಥಲುಲ್ಲ ಅಂದರ್ಥ ಈಜಿನ ಒಂಜೇ ಜಾತಿಗೆ ಒಂಜೇ ಪುದರ್ದಿದ್ದು ಮನ್ಪಂದೆ ಕುಲ್ದಲ್ಲಿತೆ ಒಂಜಿ ಜಾತಿಗೆ ಏತು ಪುದರುಂಡ ಆ ಜಾತಿ ಆತು ವಿಭಿನ್ನವಾದ ಕೆಲಸ ಮಲ್ಪುಂಡು ಅರ್ಥ ಮೂಲ್ಯ ವರ್ಗಡ್ಲ ವಿಭಿನ್ನವಾದ ಕೆಲಸ ನಡ್ತೊಂದು ಉಪ್ಪುಂಡು ಆಗಲಿಲ್ಲ ಆ ಜಾತಿಗಳ ಬೇತೆ ಬೇತೆ ಪುದರ್ಲಿಲ್ಲ ಮೂಲ ಒಂಜಿ ವಿಶೇಷ ತುಲೇರು ಗಮನಿಸಲಿ ಮೂಲ್ಯ ಪನ್ನಗ ಒಂಜಿ ಅರ್ಥ ಬೆಲೆ ಅಂದು ವ್ಯಾಲ್ಯೂಯಬಲ್ ಅಂದು ಕರೆಕ್ಟ್ ಅದೇ ನಾನೊಂಜಿ ಮೂಲಿಗ ಮಲ್ಪನೊಗ್ಲೊಂದುಲ ಇಪ್ಪು ಮೂಲಿಗ ಅನ್ನಗ ಇರೆಗ ಅವು ಮರ್ದಂದು ಒಂಜಿ ಅರ್ಥ ಅಂದಂಡ ಇತ್ತ ಕೆಲವು ಸೀಕಲಿಗೆ ಐಕ್ ಅವು ಮರ್ದಂದು ಹತ್ತು ಒಂಜಿ ಮೂಲಿಗನ್ನ ಅವು ಕೊರ್ನೆಡ್ಬೇಕು ವಾಡೆಗೆ ತಡೆ ಅಲ್ತದ ಬಕ್ಕ ಸೀಕ್ ವೃದ್ಧಿ ಅಜ್ಜಿ ಏನತನ ಬಕ್ಕ ಕಮ್ಮಿ ಒಂದು ಬೋಡು ಅವೊಂಜಿ ಐಕ್ ನಮ್ಮ ಮರ್ದನ್ನಗ ಸೀಕಿಗೆ ಪೂರಕವಾದ ಕೊರ್ಪಿನ ಒಂದು ಸೀಕಿಗೆ ಪೂರಕವಾದತ್ತು ಒಂಜೇಗೆ ತಡೆ ಕಟ್ಟಿಲಕ್ಕ ಮಲ್ತದೆ ಈಜಿನ ಅವೊಂಜಿ ಕೊರ್ನುಂದ ನಾವು ಮರ್ದಂದತ್ತ ಅವತ್ತು ಒಂಜಿ ತಡೆ ತಲಕ ಸೀಕ್ ಗುಣ ಹಾಪುಣದ ಅರ್ಥ ಮುಲ್ತುಲೆ ಒಂಜಿ ಮನುಷ್ಯ ಬಜಿ ತಪ್ಪು ಮಲ್ದಿರದಂಡ ಇತ್ತೆ ಓ ಒಂಜಿ ಪ್ರಕಾರ ನೋಡು ಜುಮಾದಿನ ಪ್ರಕಾರ ನೋಡು ಆ ಏನನ್ನ ತಪ್ಪು ಮಲ್ದಿರ ಆಯನ ಮಂಡನೆ ಕಟ್ತದೆ ಇಂಥ ದಿನಟ್ಲ ಅಣಿತ ಪೇರೋಡು ಕಟ್ಟುವ ಕ್ರಮ ಉಂಡು ಆಯನ ಮಂಡ್ಯದ ಪ್ರತೀಕ ಒಂಜಿ ಏನನ್ನ ಕಟ್ಟುವರು ಸರಿಯತೆ ಏನನ್ನ ತಪ್ಪು ಮಲ್ದಿನಕ್ಕೆ ಆಯನ ಮಂಡ್ಯದ ಪ್ರತೀಕ ಏನನ್ನ ಅಣಿತ ಪೇರೋಡು ಕಟ್ಟುವ ಏನನ್ನ ಕ್ರಮ ಉಂಡು ಅವಳು ಆಯನ ಪುದರ್ ಮೆರಿದ್ ಬರ್ಪುಂಡ ಜನ ಬೇತ ಪ್ರಶ್ನೆ ಮೂಲು ತುಲೆ ಈರು ನೆಟ್ಟು ಬಬ್ಬುನ ಉಗ್ಗೇಲು ಪಾಡ್ತೀನಿ ಏರಿಂದೇ ಗೊತ್ತು ನಂಗೆ ಮೋಸದ ವಿದ್ಯೆವು ಗೊತ್ತಾನೆ ಅದಕ್ಕೆ ಈ ಪ್ರಕಾರ ನೋಡ್ತುಲೆ ವಿಷ ಪಾಡ್ದೆ ಅಂಡ ಆಯನ ಪುದರ್ ಇನಿವರೆ ಮೊಟ್ಟಲು ಒರಿದು ಬೈದೇನೆ ಕುಂಜಮೂಲ್ಯ ಎಂದು ರಾಮಗುಡ್ಡ ಕುಂಜಮೂಲ್ಯನ ಇನ್ನೊಂದು ಪೂರ್ಣ ಪುದರ್ ಉಂಡ ಆಯನ ದಾಯಿಗೆ ಗುರ್ತದ ಗಣತೇರ್ನ ಈರೆನ್ಲೆ ಆಯ್ ವರ್ತಗಳು ಕೂಡ ದೇಹ ಬಿಡ್ದು ಕಾಯ ಬಿಡ್ದು ಮಾಯ ಅಂತೇರಿ ಮಾಯಗೂ ವಿಷ ಪಾಡೋಡ್ದು ನಾವು ಈ ರಾಮಗುಡ್ಡ ಕುಂಜಮೂಲ್ಯನ ಸಾಧನೆ ವಾಹಂತದಾದೀಪು ಖಂಡಿತ ಆ ಕಟ್ಟದ ಇನಿತ ದಿನಟ್ಲು ಹೊರ್ತೊಂದು ಬೈದಾರೆ ರಾಮಗುಡ್ಡ ಕುಂಜಮೂಲ್ಯನ ಪುದರಡೇ ಹೊರ್ತೊಂದು ಬೈದಾರೆ ಒಂದು ನಮ್ಮನ ತುಳುವೇರ್ನ ಒಂಜಿ ಹಿರಿಯರಿಗೆ ಕೊರಪಿನ ಒಂಜಿ ಗೌರವ ಒಂದಲ ಪನಲಿ ಇದೇನ ಅರ್ನ ಇಸಪಾಡ್ದು ಪಡ ಏನೆಲ್ಲ ಮಲ್ತಪಡು ಬಟ್ ಸಾಧನೆ ಅಂದೆತ್ತೇವು ಒಂಜಿ ದೈವನ ಪತ್ತು ನಂಚಿನ ಸಾಧನೆ ಸರಿಯತೆ ಇನಿತ ದಿನಟ್ಟಲ್ಲ ಕಲ್ಕುಡ್ಡೆ ಆ ಕಟ್ಟ ಒಂದೇ ಆಯನ ಅವರ ಸ್ವೀಕಾರ ಮಲ್ಪೇನೆ ಆಯನ ಕಟ್ಟ ಹೊಡೆವು ಅಂಚಂದ ತನ್ನ ಕಟ್ಟಡ ಆಗಲ ಒಂಜಿ ಮಾನ್ಯತೆ ಉಂಡು ಆಯ್ ತಪ್ಪು ಆಗಲ ಒಂಜಿ ಮಾನ್ಯತೆ ಉಂಡು ನಾನು ಸಾಧನೆಗೆ ಬೆಲೆವು ಸರಿಯತೆ ಇತ್ತ ಒಂಜಿ ವೇಳೆ ತಪ್ಪು ಮಲ್ದಿನ ಆಗಿಂದಂಡ ತಪ್ಪು ಮಲ್ದಿನಗಲೆಗ್ಲ ಒಂಜಿ ಅಗಲ್ನ ಒಂಜಿ ಗೌರವ ಅಂದಂಡ ಈರೆಗ್ ಉಮ್ಮೆನೈಟ್ ಯಾರನ್ನ ಬಬ್ಬುನೈಟ್ ಉಗಿಲ್ಡ್ ಪಾಡ್ದ ಹಸಿಗಲ್ಲ ಮುರ್ಕದಿನೆಲ್ಲ ಪುದರ್ ಒರಿದೋಡು ಸರಿಯತೆ ಅಂಜನ ಬಬ್ಬುನೈಟ್ ಆ ಪುದರ್ ಒರಿದಿಜಿ ಈ ಪ್ರಕಾರ ನೋಡಿ ಒರಿದಿಂದಂಡ ಸಾಧನೆಗೆ ಮಹತ್ವ ಹೊರತದು ಮತ್ಸರೊಗತ್ತು ಬಬ್ಬುನೈಟ್ ಮತ್ಸರತ್ತೀನಿ ಬಬ್ಬುನ ಪ್ರಕಾರ ನೋಡು ಬಬ್ಬುನ ಕೇರುಡು ಆನ್ ಸರ್ವನಾಶ ಮಲ್ಪಡ್ತೀನಿ ಮತ್ಸರತ್ತೀನಿ ನೆಟ್ಟು ಸಾಧನೆ ಎತ್ತೀನಿ ಅಂಚದು ನಮ್ಮ ಸಾಧನೆಗೆ ವ್ಯಾಪಾರ ತುಳುವೇರು ಬೆಲೆ ಕೊಡ್ತೀನಗುಲು ನಮ್ಮನ್ನ ದೈವರದನೆ ಸಾಧನ ಹಂತೊಡು ಸಾಗದಿನೇ ಪನ್ಪಿನ ಭಾರಿ ದಟ್ಟ ಇಡೆಗೆ ನಮ್ಮನ ಈ ಕಾರ್ಯಕ್ರಮನ ಒಂಜಿ ಹಂತಗ್ ಪೂರ್ಣ ವಿರಾಮ ಮಲ್ಪಲಿ ಖಂಡಿತವಾದ ಈ ವಿಡಿಯೋದ ಕೊನೆಯ ಹಂತಡ್ ಜಗದೀಶ್ PB ಮೇರು ದೈವ ಪಂಡ ಬ್ಯಾತೆನಾಥ ದೇವೇರು ಪಂಡ ಬ್ಯಾತೆನಾಥ ದೈವ ದೇವೇರು ಒಂಜೆನ ಎಂಚ ದೈವ ಬೊಕ ದೇವೇರು ಪಂಡ ಒಂಜೆ ಬಂದು ವಿಶೇಷವಾದ ಪೂರಗಲಿಗಳ ಅರ್ಥಾಪುಲೆಕ್ಕ ಪಲಬು ಕೊರಿಯರು ಈ ಇಂಚಿತ್ತಿನ ಸಂಚಿಕೆಲೆನು ದಿನಪ್ರತಿ ಅತಡ ವಾರಗೋರ ಬರ್ಪುನಂಚಿತ್ತಿನ ಸಂಚಿಕೆಲೆನು ತೂಯಿನ ಜಿಜ್ಞಾಸಲೆಗ್ ಪೂರಗಲ್ಲ ಅಗಲಿಗೆ ಬೋಡಾಪನಂಚಿತ್ತಿನ ವಿಶೇಷ ಅರ್ಥಲು ದೊರಕದ ಬಂದು ಎನ್ನುವ ಕುತೂಹಲಡ್ ತೂಯಿನ ಜಿಜ್ಞಾಸಲೆಗೆ ಪೂರ ಧನ್ಯವಾದ ಅಂಚನೆ ಈತ್ ಸಮಯ ಬ್ಯಾತೆ ಒಲ್ಪಲ ತೆರಿಯಂದಿನ ವಿಶೇಷ ಅರ್ಥಲು ಅವಲ ಸತ್ಯಗು ಕೈತಲಾಪುನಂಚಿತ್ತಿನ ಅರ್ಥೋಲನ್ನು ಹೊಸ ರೂಪಡು ಎಂಕಲೆಗೆ ತೆರಿಪಾದಿನಂಚಿತ್ತಿನ ಜಗದೀಶ್ PB ಮೇರೆಗ್ಲ ವಿಶೇಷವಾದ ಧನ್ಯವಾದ ಸಂದಾವ ಅಂಚನೆ ನನ್ನ ದುಂಬುಗು ಅವಕಾಶ ಸಿಕ್ಕಂಡ ದುಂಬುಗಳ ಅರನ ಸಂದರ್ಶನ ಮಲ್ಪೆರೆಗೆ ಎಂಕಲು ಕಾತೊಂದಿಪ್ಪುವ ತೂಯಿನ ಪೂರಗಲಿಗ್ಲ ಧನ್ಯವಾದಗಳು.